चीला करून बे चल चीला करूया मला नाही तुमची कडे आणजा पत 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 ओ ಏನು ಬಲ್ಪುಂತಲ್ಲ आता ತಿಳ್ಕ ಪಾಡೋದು ಮಾರ पता ना पता हमको बड़ी अब मारे नहीं बोल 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 ओमल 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 ఏం పడదిలా మూల్ బాద్ లైట్ అలా ఉంటా ఉంది ఓమల్ ఈ లైట్ అలా ఉంటుంది కరెక్ట్ మెల్ల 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 కీ ఐట్ అండి ఎంతంత కొర్పే ఓమల్ ఓమల్ దుంపోండి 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 తోజిండా ఏం పన్నాలు పడా కై ಕೈ ಕರ್ಮ ತಲ್ಲೆ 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 ಅಂತ ತರ್ಸ್ಗೆಪ್ಪೆ ಅಲ್ಲೇ ಅಲ್ಲ ನಿನ್ನ ಕಾರ್ದಾಡಿ ಇರ್ತಲ್ಲ ಕೀಯಾ ಕೀ ಕೊಡ್ಕೊಂಡು ಹಿಂಗೇನೆ 10 ರೂಪಾಯಿ ಟಾರ್ಚ್ ಕೊಡದೆ ಸೈಟ್ 10 ರೂಪಾಯಿ ತನ್ನ ನಾವು ಟಾರ್ಚ್ 100 ರೂಪಾಯಿ ದವು ಕರ್ಮ ಮಾರೆ ಕರ್ಮ ಜಂಜಿ ತತ್ತ ಬೋರ್ಡ್ ಮಾರೆ ಒಂಜಿ ಕಾರ್ದ ಮುದ್ದೆ ಉಂಟು ತುಲ ತೆಕೋಡ ಒಂಜಿ ಜಂಜಿ ಇತ್ತು ಮಾರೆ ಬಾರಿ ಮಲ್ಲ ಜಂಜಿ ತತ್ತಬೋಂಡು ನನ್ನ ಮುಗುಡು ತಗೋಡು ಪಕ್ಕ ಸಿಕ್ಕೊಂಡಿಯಾ ಬ್ಯಾಕ್ ಹೋಗ್ಲಿಲ್ಲ ಸರ್ ದುಂಪೋತು ಮಾತ್ರ ಬ್ಯಾಕ್ ಹೋಗಿದೆ ಅಲ್ಲಿ ಸೈಡಲ್ಲಿ ಇರ್ಬೋದಿಲ್ಲ ಬ್ಯಾಕಲ್ಲಿ ಇಪ್ಪಡಿ ತೊಂದರೆ ಇಪ್ಪಡಿ ಸಿಕ್ಕೊಂಡು ಪಕ್ಕ ಸಿಕ್ಕೊಂಡು ಕತ್ತಲ್ಲಿ ತೋಜಿ ಮಾರ ಟೈಟ್ ಎಡ್ಡೆ ಮಲ್ಲ ಇತ್ತು ನಾ ಜಂಜಿ ಮಾತ್ರ ಸಕತ್ತು ಮೆಲ್ಲ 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 ಮಿತ್ವಾಡ್ ಮಿತ್ವಾಡ್ ಚೀಲ ಕೊರ್ಬೆ ಚೈನ ಚೀಲ ಕೊರಿ ಈ ಕರ್ಮದಯ ಮಾರೆ ಚೀಲ ಕೊರು ಮಲ್ಲ ಗಾಯ ಸಿಗಡು ಒಂಜಿ ಯಾನೊಂದೆ ಕೈ ಏನೋ ಮಾಡ ಪೋಡಿ ಏನು ಮಾರೆ ಮುಗಡು ಮೀನು ವಸ್ತು ನಾನು ಜಂಜಿ ಮಲ್ಲ ಜಂಜಿ ಸುರ ಪಡರ್ಕಣ ಒಳ್ಳೆ ಅಂತ ಪೋರ್ ಕಲಾಡ ಆಣತ್ತ ಅಲ್ಲಿ ಉಳ್ಳೇರನ್ ಮಾರ್ಯಾರ ಕಲಾಡ ನಮ್ಮನೆ ಅಲ್ಲಿ ಕೆಸಡು ಬೂರ್ನ ಅದ ಸರ್ ನಮ್ಮ ಮಿಸ್ಟೇಕ್ ಅಂಚಿ ಗಿಂಚಿ ಬರಟಿಯಪ್ಪ ನಮ್ಮ ಮುಗುಡು ಕಲಾಡ ಉಂಟು ಅಲ್ಲ ಫುಲ್ಲು ಕಲಾಡ ಉಂಟು ತೋಜಿಜಿಯಾ ಹೊರ ಪೋಡು ಕಲಡ್ ಉಂಟು ತೋಜಿಜಿ ಅಂದೆ ಅಂಚಿಡ್ ದಾಲೆಜ್ಜಿ ಅದು ಐಟು ದಾಲೆಜ್ಜಿ ಜನಲ್ಲ ಎಂಕಲ್ ಅನಿపోతుంದ ಏನ ಅನ್ ಮಾರೆ ಈ ಕಾರ್ದಾಡಿ ಇರ್ತಲ್ಲ ಜಂಜಿ ವಸ್ತು ನಾವು ಬೇರಾಡು ಕಾರ್ದ ಮುದ್ದೆ ತೊಗೊಂಬೋಲ್ಲ ಅಪ್ಪಿ ಎದುರು ತೋರಿಸಿ ಬಡ್ಲ ಏರ್ಮೆ ಒಳ್ಳೆ ಹೋಗ್ತೀನಿ ಟಾರ್ಚ್ ಮಾತ್ರ ಕಮ್ಮಿ ಅಂಡತ ಮುಗುಡದ ಟಾರ್ಚ್ ಮುಗುಡು ಪುರ ಸಿಕ್ಕುನದು ಹೋಗುತ್ತೆ ಚೇಂಜಿ ಪುರ 10 ರೂಪಾಯಿ ಕಲಡ್ ಆತನ ಈಗತ ಸಿಕ್ಕಿನಿ ಒಂಜಿ ಮಾರ ಜಂಜಿ ದಾಲ್ ತೋಜಿಸಿ ಒಂದಿಲ್ಲ ಒಂದು ಸಿಕ್ತು ಮಾರ ರಡ್ಡ ಆಯ್ತು ಇಪ್ಪುಂಡ್ಯಾ ಒಡೆಲ್ಲ ಪೋಪು ಸಿಕ್ಕೊಂಡು ನೀರು ಜಾಸ್ತಿ ಉಂಡ್ಯಾ ತೋಜಿ ಅದಾ ಅಗಲ ಇಂಚೆ ಬೈದ್ಯಾರ ಅಂದು ಅದ್ರ ಟಾರ್ಚ್ ಉಂಟು ಕಂಡಡ ತೂಲಲ್ಲ ಅಲ್ಲ ತೂಲ ಮುಳ್ಳೇಡು ಇತ್ತು ಇಪ್ಪುಣ ಮುಗುಡು ಇಪ್ಪುಣ ಅದು ಓ ಮುಗುಡು ಇಪ್ಪುಂಟಲ್ಲ ಮುಗುಡು ಮಲ್ಲ ಮಲ್ಲ ಮುಗುಡು
ಅವೇನು ನೀರು ಪಂದು ಉಂಟು ಅಥವಾ ಕಜ್ಜವು ಏನು ಬೇಕು ಕೆಸರು ಪೋತಿದ್ದ ನಾನು ತೋಚಿನ ಹೋಗಿ ಮಾರೆ ಎಂಕೆ ತೋಚಿ ಅಭಿ ನಾನು ಒಂದೇ ತಿಂತು పోయ్యా అది తెంచిపోయి తిరుతుపోయి చెప్పు ఓ నీరు ಬೇಕೆಸರು ಮುಟ್ಟೋಡ್ಚವು ಒಮ್ಮೆ ಜಂಜಿ ಅವತ್ತ ಒಮ್ಮೆ ಇಲ್ಲ ಕಾಣ್ ಕೆಸರು ಕೆಸರು ಒಂದು ಸ್ಪೀಡ್ ಉಂಟು ತೋಜಿ ನೀನು ಕೆಸರು ಉಂಟು ಗೊತ್ತ ಕಡೆ ಉಂಟು ಮೆಲ್ಲಬೆ ಇದು ಅಂತ ಕೂತೇವೆ ಹೆಂಗೆ ತೋಜಿ ಮಾರ್ರೆ ಆಯ್ಕೆ ಕಣ್ಣು ಎಂತ ತೋಜಿ ಗೊತ್ತಾಗ್ಬೋದು ಭಾರಿ ಮಲ್ಲ ಅವು ಏನು ಬಲ್ಪ್ ಉಂಟಲ್ಲ ಅಡ್ಡು ಹೋಗಿ ಸೈಡಲ್ಲಿ ಹೋಗ್ತಾ ಇರ್ತದೆ ರೋಡ್ ಉಂಟು ಹಾಂ ಕಟ್ಟ ಪಸದ ಇತ್ತಲ್ಲ ಚೀಲ ಪಸದ ಗಟ್ಟಿ ಕೆಸರಡು ಪುರ ಮಾರ ಗುಂಡಿ ಪುರ ಹಾಂ ಹಿಂಗೇನೆ ಒಂದೇ ಟಿಪ್ ಉಂಟಲ್ಲ ಗೊತ್ತಾಗ್ಬೋದು ಏನೇ ಬೇಕು ಕಟ್ತೀನಿ ಮರ ಅಡಿಗೆ ತೋಜಿ ಕಾರ್ದ ಮುದ್ದೆಲ್ಲಿ ತೂಲ ಮಾರ ಇಲ್ಲಿ ಕಾಲು ಏನಿಗೆ ತೋರಿಸಿ ನೀರು ಬಾಡ್ ನತ್ತು ಎದುಲ್ಲ ಮಿತ್ತು ಬರನು ಜಂಜೀಪುರ ಒಂದೊಂದು ಕಲರ್ಡ್ ಬೋರ್ಡ್ ಒಂದು ಓಪನ್ ಮಲ್ದಿಲ್ಲ ಹೇಳು ಕಲರ್ಡ್ ಮಲ್ಪೊಡ್ಸಿ ಪತ್ತಿ ಅವು ಕಜಾದಲ್ಲ ಏನು ಮಲ್ಲ ಅದು ರಾಶಿಗೇನು ತೋಜಿಜ ಮಾರೆ ಅದಕ್ಕೆ ತೋಜಿ ಕಂಡು ಒಂದೇಟೆ ಬರಲ್ಲ ರಾಶ ಬೋಲ್ ಅವತ್ತ ರಾಶಿ ಒಂಚೂರು ದುಂಪಲ್ಲ ಕೆಸರು ಮಿತ್ತಲ್ಲ ಕೆಸರು ಪೋತುಜಿಂದ ಆಯ್ತಾ ಕರೆಕ್ಟ್ ತೋಜಿ ನಾವು ಓವಲ್ಲ ಅವೇನಾ ಮಿಡ್ಲಿಡ್ ಇತ್ತನತ ಅವು ಕ್ಲೀನ್ ಆಯ್ತಾನೆ ಕಲರ್ ಆತ ಕೆಸರ್ದನ ಕಲರ್ ಮಣ್ಣದ ಕಲರ್ ಆತ ಗೊತ್ತಾಗಿದೆ ನಮಗೆ ತೋಜಿರಲ್ಲ ತೋಜಿದ್ದೀನಿ ಕರೆಕ್ಟ್ ತೋಜಿ ನಮ್ಮ ಒಬ್ಬರು ಬೈದಿ ನೀನು ಒಂದಿಲ್ಲ ಒಂದಿಲ್ಲ ಕತ್ತಲ ತೋಜಿಜಿ ಮಾರು ತೋಜಿಂದ ಮೆಲ್ಲಂಬೆ ಜಂಜಿ ಅವಲ್ಲ ಉಂಟು ದುಂಬೈ ಪಸ್ಸಿ ಪರಪು ಮಲ್ಲಣ್ಣ ಹೌದಾ ತಿಳ್ತು ಪಾಡಿಸ್ತೀನಿ ಮಾರು ಮುತ್ತು ಬರ್ಬಿಂತವು ಮಿತ್ತರ್ ಬಿತ್ತು ಮಾಡೋದಾರ ಇಷ್ಟ ಬಂದು ತಿರ್ಕದ ಬಿತ್ತು ಆಗ್ತಾನದ ಹಾಂ ಮಿತ್ತು ಬದೆಯಾ ಮಿತ್ತಲ್ಲ ರಸ ಓ ಆತು ಕೆಸಡು ಒಲ್ಲ ಅದು ಹಾಪಣ ನಡಪೇರೆ ಮಿತ್ತು ಬಲೆಯಾ ಮಿತ್ತು ಬಲ ಹಾಂ ಮಿತ್ತು ಬಲೆಯಾ ಬೇರ್ಪಡ ಚಿಕನ್ ಪರಪುಂತುಲಂಬೆ ಕಲಡ್ ಮಲ್ತಿ ಅಬ್ಬಿ ಕೊಮ್ಮಲು ಮಲ್ತುಂಟ ಬಲ್ತು ನಾನಕ ಕಲಡ್ ಮಲ್ತಿ ಹಾಕೋದಿಷ್ಟೇ ಮಾರ
బరపుండియా ఓ మూలు ఎప్పుడు దుంపోతుందా మూలు జంజి ఉండతుల రస ఉంటుంది ఓ ముత్తుల ಮೀನು ಇತ್ತು ಮಾರೆ ಒಡೆ ಪೋಂಡ ಕಲ್ಲದ ಮುದ್ದೆಲತ್ತ ಒಂದೇ ಟಿಪ್ಪು ఉందిలా ಒಂದೇ ಪೂರ ಎಪ್ಪು ಇಂಚಿಡು ಪೂರ ಒಂದೇ ಟಿಪ್ಪು ಅಳ್ಳು ಪೋಯಾರಾ ದುಂಬು ఉండా ఏనండి కేసరి మల్తి ఉంತು ಬರ ಪಾಡು ಕೆಸರು ಪೋಡು ಜಂಜಿ ಇತ್ತು ಮಾರೆ ಅಂತ್ಯ ಜಂಜಿ ಉಂಟು ಅಂತ್ಯ ಒಂಚೂರು ಚೂರು ಉಂಟು ಕಲರ್ ಬಲ್ತಿ ಅಂತ ಒಂದು ಉಪ್ಪು ಬಲ್ಪುಣದು ಓಪನ್ ಇತ್ತಾನೆ ಅರ ತೋರಿಸುತ್ತೆ ಉಂಡಾ ಊರು ಚಪ್ಪಲಿ ಅಡ್ಡಾಡಿ ಬೇಡ ಕೈದಾಡು ಅಡ್ಡಿನದಾನು ಮಾರ ಕತ್ತಿ ತುಲ ಮಾರ ಕತ್ತಿ ಮೇಲೆ ವರ್ಷ ದುಂಪು ಮಾತ್ರ ಅವು ಇಜ್ಜಿಬೆ ಅವು ಏನಾಗುತ್ತೆ ನೀರು ಜಾಸ್ತಿ ಉಂಡವು ಕತ್ತಿ ಕುಲ್ ತಿಂತ ಕಾಪೆಟ್ಟು ಹಾಕದ ಮಾರ ಕಿಚನ್ ಉಂಡು ಬೇ ಕಿಚನ್ ಕ್ಲೀನ್ ನೀರು ಜಾಸ್ತಿ ಉಂಡ್ಬೇಕು ಕ್ಲೀನ್ ತಗದಿತ್ತು ಸ್ಪೀಡ್ ಇಟ್ಕೊಂಡು ಹೋಗ್ಬೇಕು ఉందా మళ్ళా పత్తన ఎంక పడి అమ్మాలి ఎంక అగ్గి పత్తిಲ್ಲ ಕ್ಲೀನ್ ಬತ್ತಿ ಬಸದಿಂದ್ಲ ಚೀಲ ಮಿತ್ತು ಬೈದನ್ ಪೂರ ಪಾಠ ಉಂಡಾ ಓದು ತುಲ ಅಲ್ಲೇ ಉಂಡು ಅಭಿ ಕೈ ತುಲ ಉಂಡ ತೋಜಿಂಡ ತುಲ ಚಿಕಂಡ ಕ್ಲೀನ್ ಆಗ್ತದೆ ಪಾಟ್ ಪಾಟ್ ಅಜ್ಜೋ ಉಂಡತ ರಜೆಗೆ ರಾತ್ರಿ ಗೊತ್ತಾಗ್ತದೆ ಕುತ್ಕೊಂಡು ತುಂಬಲ್ಲ ತೊಪ್ಪಿರ್ನಂದ್ರೆ ಹಾಂ ನಾಡಿ ಪತ್ತಾಣ ಉಂಡು ಚಪ್ಪಲ್ ಕೈ ಬರ್ತೀವಿ ಅರ್ಥ ಬೇವು ಜಂಜಿಲ ಕಡೆ ಕುಲ್ದುಂಡಿಯಾ ಗೊತ್ತಾ ಎಂತ ಬೇ ಅಪ್ಪೋ ಕೈ ಎಷ್ಟು ಜಿಂದು ಮಿತ್ತವರ್ಪು ಗೊತ್ತದ ಏರು ಮುದ್ದೆ ಮಲ್ತು ಬಸದ್ದೆ ಮಿತ್ತವರ್ಪುಂಡು ಕೆಸರಿಜ್ಜ ಬೇರೆ ಅಷ್ಟ ಇತ್ತೆ ಕ್ಲೀನ್ ಗೊತ್ತಾಗಣತ ತೋಜುಂಡ ಒಂದೇ ಟಿಪ್ ಪಂಚೆ ಒಂದು ಕರ್ದಿನತ ಹತ್ತು ಮೂಲ ಹತ್ತು ಬೋರ ಅಂಚಿಡ್ ಬೋರತ ತೋಡು ಒಲ್ಲುಂಡು ಮೂಲ ಜೆತ್ತೀನಿ ಕ್ಲೀನ್ ಉಂಡ ತುಲ ತೋಡು ಅಂದ ಕ್ಲೀನ್ ಉಂಡ ಅಂದೆ ಆಪುಂಡ ಕೆಸರಿಜ್ಜದ ತೂಲ ಫಸ್ಟ್ ತಿರ್ತು ಬಾಯ ಫಸ್ಟ್ ಎಂಚಿಡಪಿನ ಮೂಲೆ ಉಂಡ ತೋಡು ತೋಜಿ ಮಾರೆ ಕೆಸರು ಉಂಡು ಯಾರೋ ಜೇದಿರ ತೋಜಿದು ಕ್ಲೀನ್ ಆಗ್ತದೆ ಮಾರೆ ತೋಡಕ ತೋಜಿದ್ವಿ ವೇಸ್ಟ್ ಇಂತ ಓದಿದಲ್ಲ ಓ ಏನು ಉಂಡ ನೀರು ಜಾಸ್ತಿ ಉಂಡಿದೆ ನಮ್ಮ ಅಂಚಿನ ತಿರ್ತಿರು ಬರಡಿತ್ತು ಅಂತ ಕಲಡ್ ಉಂಡು ಮಾರೆ ನೀರು ಅದ ನೀರು ಜಾಸ್ತಿ ಉಂಟು ಕಲಡ್ ಉಂಟು ಒಲ್ ಮಿತ್ತು ಜಪ್ಪು ಮಿತ್ತಾಗ
ಕರೆಕ್ಟ್ ಗೊತ್ತಾಗ್ಬೋದು. ಕಲಡ್ ನೀರು ಅದು. ಕೂಡ ತಿರ್ತು ಪೋಂಡ ಕರೆಕ್ಟ್ ತಿಕ್ಕೋಣ ಆಯ್ತಾಯ್ತಾ ಕುಡೋರ ತಿರ್ತು ಕೂಡ ಪೋಂಡ ಇನ್ನು 4-5 ಜನ ಗ್ಯಾರಂಟಿ ಸಿಕ್ಕು ಆಯ್ತಾ. ಹ್ಞೂ ಅದ ಕ್ಲೀನ್ ಆದಿಪ್ಪಣ ತೋರ ಮೂಲ ಪೂರ ಪಂಡ ಆಯ್ತು. ಬಲ್ಲ ಫಾಟಿ ಮಾಡಿ ಪೂರ ಪಂಡ ಹಾಂ ಹಂಚಿಡು ಪೋಯ್ ಏ ಮೆಲ್ಲಂದ್ರೆ ಜಾರುಂಡು ಪುಣ್ಯ ಉಂಡ ತಗೊಂಡು ಅಮ್ಮಕ್ಕ. ಓ ಒಂದಿಲ್ಲ ಮುಲ್ತ ನೀರು ಜಪ್ಪುನಿಯ ಅದಾ ಕಂಡ ಗೊತ್ತಿಲ್ಲ ಒಂದು ಫುಲ್ ಆದ ನೀರು. ಹ್ಞೂ ಓಡ ಪುಣಿತಿಲ್ಲ ಇದು ಸಪೂರ ಒಂದು ಗರ್ದಿರ್ಬೆ ಅದು ಒಂದು ಚೂರು 10 ಮಿನಿಟ್ ಒಂದು ಕಂಡಾಗಿ ಎಜ್ಜಿಡು ಉಂಟುಲ್ಲ ಸಪೂರ ಪುಣಿ ಮಾರೆ ಒಂದೆಟ್ಟು ಬರ ಬರ್ಪೂಜಾತ ಒಂದು ಗರ್ದೇರತ ಮುಗುಡು ಅವರ ಹಾಂ ಅದಾ ಗರ್ದೇರತ ಒಂದೇನು ಸಪೂರ ಬೆಟ್ಟಾತ ಮುಗುಡು ತೋಚೋಡು ಇಟ್ಟಿದ್ದೆ ಬೆಟ್ಟ